ಕಟೀಲ್ದ ಮೇಳದ ಆಟ ಪಂಡ ನಂಗೆ ಭಾರಿ ಖುಷಿ. ಐಟ್ಲ ಕಟೀಲ್ದ ಮೇಳಡ್ ಆ ಒಂಜಿ ವ್ಯಕ್ತಿ ಉಲ್ಲೇರ್, ನಮ್ಮ ಗೋವಿಂದ ನಾಯ್ಕರು ಬಂದು ಆ ಸುರೂಕು ಬರ್ಪುನಂಚಿತ್ತಿನ ವೇಷದಾದಂತುಲೆ ಕೋಡಂಗಿ ವೇಷ ಅವೇನು ಬಾರ್ಯಾತು ವರ್ಷದಿಂಚ ಪ್ರಾಮಾಣಿಕವಾದ ಒಂಜಿ ಮುಗ್ಧ ಕಲಾವಿದೆ ಪನ್ಪಿನಂಚಿತ್ತಿನ ಖುಷಿ ನಮಕ್. ಗೋವಿಂದ ನಾಯ್ಕರ್ನ ಆ ಒಂಜಿ ಕೋಡಂಗಿ ವೇಷದ ಕಥೆನು ಮಾತೆಲ್ಲ ಕೇಳಂದು ಬರ್ತಾರೆ. ಏತು ವರ್ಷ ಅಂಡು ಆಟದ ಈ ಒಂಜಿ? ವರ್ಷ 45 5 ವರ್ಷ ಇದ್ದಿತ್ತು. ಕಟೀಲ್ ಮೇಳಡ್? ಹ್ಞೂ. ಇತ್ತೇತು ವರ್ಷ ಅಂಡು ಗೋವಿಂದಣ್ಣ? ಎಂಕ್ ಒಂಜಿ 7 ವರ್ಷ. ಆಟದ ಬರ ಕಲ್ತಿನಿ ಒಲ್ಲು? ಇಲ್ಲ, ಜೋಕ್ಲೆಟ್ಗೆ ಇಪ್ಪನಾಗ ಆಟೋ ಜೋರ ಪೋಂತಿತ್ತೆ. ಅವು ಸ್ವಲ್ಪ ಅವರು ಬರ್ತದೆ ಇದ್ದ ನಲ್ಪೆರ ಬರಂಡು. ಅಂಚ ತೂ ತೂದು ಕಲ್ತೀನಿ. ಹ್ಞೂ. ಇದು ನಾನು ಬಾರಿ ಶುಗದ ಭಾಗವತಿಗೆ ಒಂದು ಮನ್ಪೇರಿಗೆ ಗೋವಿಂದನೇ. ತುಂಬ ಭಾರಿ ಆ ಕಂಪ್ಯೂಟರ್ ದಯಪಂಡ ವಾ ಪಿಕ್ಚರ್ ವಾ ಪದ್ಯಕ್ಕೆ ಏನ್ಲಿ ಟಪಕ್ಕ ಆ ಪದ್ಯ ಒಬ್ಬ ಬತ್ತದ ಆಂಡ್ ಬೊಕ್ಕ ಬೇಲೆ ಇಲ್ಲ, ಬೊಕ್ಕ ನಿಷ್ಠಾವಂತಿ. ಒಂಜಿ 10 ರೂಪಾಯಿ ತಿಕ್ಕಂಡಲ ಇನ್ನು ಪಿರ ಆಯ್ಗೆ ಗುರುವತ್ತಂದೆ ಆಯ್ ಮುಟ್ಟಾಯಿ ಅಂಚಿನ. ರವಿ ಜಾರಿದ ಬಾಸಸಿ ಮೂಡಿದ, ತಂಗಾಳಿ ಬೀಸಿ ಬಂತು ಹೂಗಂಧ, ಚೆಲ್ಲಾಡಿ ಹೋಯ್ತು ತುಂಬಿ ಆನಂದ. ಮೋನನ್ನೇ ಭಾರಿ ಆತು ವರ್ಷದಿಂಚ ಒಂಜಿ ಒಡನಾಟ ಉಂಡು ಗೋವಿಂದನನ್ನ ಬಗ್ಗೆ. ಇರಿಗೇತು ಖುಷಿ ಉಂಡು ಈ ಕಲಾವಿದನ ಬಗ್ಗೆ? ಖುಷಿ ಪಂಡ ಒಂಜಿ ದೇವರಿಗೆ ಒಂಜಿ ಮುಟ್ಟಾಪುನಂದು ಉಪ್ಪುಂಡು ಕೆಲವು ಕಲಾವಿದರಿಗೆ. ಈ ಗೋವಿಂದನಡ ಮುಗ್ಧ ಮನಸ್ಸು ಎಂಕುಲು ತೂಯಿನವು, ಅಂಚೆ ಅಪ್ಪೆಗೆ ಭಾರಿ ಮುಟ್ಟ. ते माझ्या देण्या मारलेलं डुकून तसं सोडून दे द्यायला, नाही तर तुझ्या खालसाच देईन. ನಿರ್ನಾಥ. ಅಜ್ಜವನ ಇಂಜಿನ ಬನ್ಲಿ. ಅಂಜವಣದ ಅದು ಅರ್ಥ ಇದೆ. ಆ ಪಂಜಿ ಎಂಕನ ದನಿಕರನ ಪಂಜಿ ಅಯ್ನ ಬೊಡ್ತು ಕೊರು ಕೊರ್ಜಟ ನಿನ್ನ ಕೆತ್ತಂಡ.